ಇತ್ತೆ ಟೇಸ್ಟ್ ದಿಯರ ರೆಡಿ ಆಯ್ತಿ ಇತ್ತೆ ದೆಂಜಿದ ಹಾಯ್ ಮಾತ್ರ ಇಲ್ಲ ಇಂಚಲ್ಲ ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್ ನಮ್ಮ ಇನ್ನಿ ಕುಡ್ಲಾಗ ಹೋದಿತ್ತ ಕೊಡೆ ಹೋದಿತ್ತ ಒಂಚೂರು ಹಾಸ್ಪಿಟಲ್ ಹೋಗಿತ್ತು ಇಂಚೆ ಕೊಡೆ ಹೋಯ್ನಾಕಲು ಇನ್ನಿ ಬರ್ತೀನಿ ನಾನು ಇಂಚೆ ಬಂದಾಗ ಸ್ಟೇಟ್ ಬ್ಯಾಂಕ್ದು ಒಂಚೂರು ಮೀನು ಬರ್ಕಾನಿಸ್ಲಿಕ್ಕೆ ತಂಜೆ ಕ್ಲಿಪ್ಪಿಂಗ್ ಅಂತ ಪಾಡೋದಲ್ಲಿ ನಮ್ಮ ಪೋದು ಮೀನು ಪರ್ಚೇಸ್ ಮಾಡ್ತದೆ ಇಂಚೆ ಮೀನು ಬರ್ತಂದು ತುಚ್ಕೊಯ್ಲಿ ತುಲಿ Wait. ಬಂಗುಡೆಗೆ ಕಾಡಿಸ್ಬಾರ್ದು ಮಲ್ಲಜ್ಜಿ ಬಂಗುಡೆ ಮಲ್ಲ ನಂಜಿ ರಡ್ಡಲೆ ಅವು ಎಡ್ಡೆ ಟೇಸ್ಟ್ ಉಪ್ಪುದು ಅದೇ നല്ല കിലോ ഫ്രഷ് അവ ഈ ಬಗೆ ಮೀನು ಈ ದಾಲಜ್ಜಿ వచ్చి ತಬುಲೆಂಜಿರ್ಲು ಫ್ರೆಶ್ ಈ ಕಿಲೋ ಫ್ರೆಶ್ ಇದಿಂಜಿಲ ಯಾಕೆ ಬೇರೆ ಕೆಲಸ ಹಂಗೆ ಮಾಡಿ ಕೊಂಡು ಸೋಕು ನಂಗೆ ಮಲ್ಲ ಬಂಗುಡೆ ಒಡೆ ಮಕ್ಕಳ ಬಂಗುಡೆ ಹಂಚಿ ಹುಡುಗಿ ಅನ್ಕೊಂಡ ಕೆ ಜಿ 300 ಕೆ ಜಿಗೆ ಒಂದು ಇದು 4 ಒಂದು ಮಲ್ಲ ಬಂಗುಡೆ 4 లేదు 200 ರೂಪಾಯಿ 10 ಕೊಟ್ಟು ಬಚ್ಚಿ 100 ರೂಪಾಯಿ ತಗೊಂಡು ಯಾತದ ಬಾಡು ಅಲ್ಲಿ 100 ರೂಪಾಯಿ ಕೊಟ್ಟು ಅಂದಿರಿ ಯಾನು ಬಂಗುಡೆ ಮಲ್ಲ ಸೈಜ್ ತೋದಿ ಜದೆ ಮಲ್ಲ ಏನು ಮಾಡಿ ಏನು ಬಚ್ಚಿ ದೇವರೇ ಮಗ ಬಚ್ಚಿ ಯಾನ ಮಲ್ಲ ಯಾವಾ 100 ರೂಪಾಯಿದ ಅವಲೇ ಕಾತನ್ ಸಾಲೆ ಬೈಲ ಕಾನಿ ಕೀನೆ ಬಾಡಿ ಮಲ್ಲಿ ಬೇಕರೆ ಕಾನ ಕೊಟ್ಟು ಚಲ ಮತ್ತೆ ಕೊಟ್ಟು ಜೇರಿ ಏಕೆ ಬೇಡ ಚಪ್ಪ ಇಲ್ಲ ಕೊಡು ನಷ್ಟ 200 ರೂಪಾಯಿ ಸಾಲ್ದು ಅವರು ಕುಡ್ಡಾಗ ಓದಿತ್ತಾರೆ ಒಂದು ಬಂದದ ನಾವು ಸ್ಟೇಟ್ ಬ್ಯಾಂಕ್ ದಕ್ಕ್ಯಾತ್ ಸ್ಟೇಟ್ ಬ್ಯಾಂಕ್ ಬಂದಿಗೆ ತುಲೆಂಚೊಂಡು ಓ ಗಟ್ಟಿ ಹಿಂಚ ಕಟ್ಟ ಹೆಂಚ ಗೊತ್ತುಂಡೆ ಕಟ್ ವಿಡಿಯೋನ ಏನು ಪೋದ ಪತ್ತೊಂದು ಅವತ್ತೇನ ಅಂಚಾಚಲಿ ಈ ತೆಂಬಿದಲ್ಲಿ ಮೀನು ಪತ್ತೊಂದಿಂದ ಅದನ್ನ ಸರ್ಜರಿ ಮಂತಂದಿರಲಿ ಇಂಚಿ ನನಗೆ ಗೊತ್ತಾಗ್ತದೆ ದಾದ ಬೇವು ಆಗಿಷ್ಟಾಗೆ ಆಗಿಷ್ಟಾಗೆ ಆಯ್ಕೆ ದೆಂಜಿ ಕನಲ್ಲ ಯಾಪ ಅಂಚೆ ಬೊಬ್ಬೆ ಪಾಡೊಂದಿರ್ಲಿ ಅಂಚೆ ದೆಂಜಿ ಬತ್ತಂತೆ ಇಡೀ ವಾಸನ ಲಕ್ಕೊಂದಿರ್ಲಿ ನಮಗೆ ದೀಲ ಯಾವ ದೆಂಜಿ ತಿರ್ತು ಬಿಡ್ದು ನಾವು
ತುಲೆ ಗಾಯ್ಸ್ ಸೇತು ಡೆಂಜಿ ಅಲ್ಲ ಮತ್ತಿರ್ತು ಬಿಡ್ತೀನಿ ಮಳ್ಳ ಮಳ್ಳ ಡೆಂಜಿ ರೆಡ್ ಮೀನು ತಂದೆ ಗೊತ್ತಿದ್ದ ಇದು ಬಂಗುಡೆ 3 3 6 7 8 ಒಂದು 100 ರೂಪಾಯಿದ ನಾನು ಅವಿ ತಿನಿ ಮನ್ಪುಜಿ ಇದು ಮಾತ್ರ ಇತ್ತೆ ಮನ್ಪೆ ಸುಕ್ಕ ಮನ್ಪೆ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಸುಕ್ಕ ಮನ್ಪೆ ಇದು ದಿಂಜಿ ಮಲಬಲ್ಲ ದಿಂಜಿ ಉಂಡು ಈ ದಿಂಜಿ ನಮ್ಮ ಸುಕ್ಕ ಮನ್ಪಗ ಈ ದಿಂಜಿ ಎಂಟು ಸುಕ್ಕ ಮನ್ಪಿದೆ എനിക്ക് ಪುಷ್ಪದ ಬರ್ಪೆ ತುಲೆ ಬೊಕ ಲೈಕ್ ಅಂಡ ನಿಕ್ಲಿಗೆ ಇಷ್ಟ ನಂಗೆ ಲೈಕ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪ ನನಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನಮ್ಮ ದಿಂಜಿ ನಿಂಚೆ ಸುಕ್ಕ ಮನ್ಪೆ എനിക്ക് ಪುಷ್ಪದ ಆ ಪುಚ್ಚದಲ್ಲ ಸಲ ಮೀಡಿಯಾ ಅಂತ ಕಟ್ ಮಾಡ್ತೇವೆ Let's guys, pucce che dale. Oh, itterama pucce. Non c'è fight guys. Alle alponji foda woridi nanundu. Non c'è fight in gaunu ditte anche un po'. Alle pucce ಕೊಡತೀನಿ ಕೋರಿಗೆ. Ale. Today guys, the fighting marench fighting. Pucce burpuji mare. pucce kurada hakini meranji anu lag padate avet ningal todu ಇದು ತಲೆ ಪೂರ ಕ್ಲೀನ್ ಆದ ವಾಶ್ ಅದಾತಲ್ಲ 1 kg ಇದು ಆಯ್ತಕ್ಕ ನೆಕ್ಕಿತ್ತೆ ಫಸ್ಟ್ ನಮ್ಮದು ಮಸಾಲೆ ರೆಡಿ ಮಾಡ್ಪೋಗ ಓಕೆ ನೆನ್ ಬೇಯರದಿಕ್ಕ ಇದು ನಮ್ಮ ಈಗ ಬೋರ್ಡ್ ಹಾಕಿನ ಮಸಾಲೆ ಎಂದು ತನ್ಗ ಇದೊಂದು 10-15 ಅತ್ತು ಮಲ್ಲ ಮುಂಚೆ ಫ್ರೈ ಮಂತದ ಮುಂಚೆ ಒಂಜಿ 2 ಸ್ಪೂನ್ ಅತ್ತು ಕೊತ್ತಂಬರಿ ಬೊಕ್ಕ ಒಂಜಿ ಚೂರು ಒಂಜಿ ನಮ್ಮನ ಒಂಜಿ ಈ ಸ್ಪೂನ್ ಒಂಚೂರು ಕೊಡೀಟು ತಂಗ ಚೂರು ಬೊಕ್ಕ ಅಂದ್ರೆ ಇಂದೊಂಜಿ ನಮ್ಮ ಅಂದಾಜಿಡು ಒಂಜಿ ಐನಾಜಿ ಹೇಳ್ದತನ್ಗ ಚೂಚೂರೆ ಕಾಲು ಸ್ಪೂನ್ ಚೂಚೂರು ಕಮ್ಮಿ ಬೊಕ್ಕ ಒಂಜಿ ಇನ್ನೊಂದು 1/4 ಸ್ಪೂನ್ ಆಯ್ತು ನಮ್ಮ ಎಡೆ ಮುಂಚಿದತನ್ಗ ಇನ್ನು ಮೆಂತೆ ದಾಸಮಿ ಬೊಕ್ಕಂದು 1/2 ಸ್ಪೂನ್ ಆಯ್ತು ಜೀರಿಗೆ ಬೊಕ್ಕ ಒಂಜಿ ಐನಾಜಿ ಬೆಳ್ಳುಳ್ಳಿ ನಾನು ಫ್ರೈ ಮಾಡ್ತದ್ದು ಪಾಡ್ಗಂದು ಈಗ ನಮ್ಮನೇನು ಫಸ್ಟಿಗೆ ಮಸಾಲೆ ಮಲ್ಪಗ ಬೊಕ್ಕ ನಾವು ಬೈಯರದೀಕ ಬೊಕ್ಕ ನಮ್ಮ ಒಂಜಿ ಈತ ಮಲ್ಲದೊಂದು ಶುಂಠಿ ಪಾಡ್ಗ ಮಲ್ಲದೊಂದು ಬೊಕ್ಕ ಒಂಜಿ ಈತ ಚೂರು ಪುಲಿ ಪಾಡ್ಗ ನೆಕ್ಕಿಸಿ ಚೂರು ನೀರು ಪಾಡ್ದು ನಮ್ಮನೇನು ಮಸ್ತ್ ಸಾರತ್ತು ಸುಕ್ಕ ಮನ್ಪುನ ಇಂಚ ಅವೆ ಅಂಚ ಮನ್ಪುಗ ಫ್ರೈ ಮನ್ಪು ಒಂದು ಗ್ರೈಂಡ್ ಮನ್ಪುಗ ಬನಲಗಿತ್ತ ಎಣ್ಣೆ ಪಾಡಿ ಎಣ್ಣೆ ಚೂರು ಬೆಚ್ಚಾಡು ಎಣ್ಣೆ ಬೆಚ್ಚಾಂಡ ಇದು ನೀರುಳ್ಳಿ ಪಾಡ್ಗ ಇತ್ತು ಒಂದು ಅರ್ಧ ಟೊಮೆಟೊ ಪಾಡ್ಗ ಚೂರು ಫ್ರೈ ಆಗೋದು ಚೂರು ಫ್ರೈ ಆಗ್ಬೇಕನ್ನಕ್ಕೆ ನಮ್ಮ ಡೆಂಜಿನ ಪಾಡ್ಗ ಪಾಡ್ಗ ಇಕ್ಕೆ ಮನ್ಪುನಾಗ ದಿಂಜಿ ಎತ್ತಂದಿತ್ತೆ ಒಂತೆ ಆತಂದು ಈ ಕಡೆ ಕೊನನಾಗೆ ನಮ್ಮ ಪೇಂಟರ್ ಕನನಾಗ ಇತ್ತೆ ಒಂತೆ ಆತಂದು ಯಾಕೆ ನಮಕ್ಕೆ ಗೆಂಜಿ ಬೈಯರು ನೀರ್ಲ ಮೈಪೊಲಿ ಚೂರು ಇದರಿಂದ ವೇಟೇಜ್ ನೀರು ಬಿಡ್ಕೊಂಡು ಇದರಿಂದ ನಮ್ಮ
ಅರೆಪ್ ಮನ್ಪದ ಅವೆತ್ತ ನೀರ್ಲ ಚೂರು ನೀರ್ಲ ಪಾಡ್ದು ನಮಕೊಂಡು ಮನ್ಪಲಿ ಎಂತೂ ಒಂಚೂರು ಅರೆಪುದನೆ ನೀರು ಪಾಡಬೇಕು ಬೆಯ್ಯರು ಬೆಯ್ಯಿ ಮಂಜಲ್ ಪಾಡ್ದು ಒಂದು 2 ಸ್ಪೂನ್ ಮಂಜಲ್ ಪಾಡ್ದು ಯಾಕಂದ್ರೆ ಭಯಂಕರ ಸ್ಮೆಲ್ 2 ಸ್ಪೂನ್ ಮಂಜಲ್ ಪಾಡ್ದು ಉಪ್ಪು ಪಾಡ್ಗ ಉಪ್ಪು ಒಂದು 4 ಸ್ಪೂನ್ ಪಾಡ್ಯ ಮತ್ತು ಬೋಡನ ತೂದು ಪಾಡ್ಗ ಇತ ಒಂದು ಸ್ಕರ ಐತ ನೀರು ಪಾಡ್ದು ಇತ್ತೆ ಬಾಯಿ ಮುಚ್ಚಿದ 5 ನಿಮಿಷ ದೀಕ ಬೆಯ್ಯಾಡು ಬೆಯ್ಯೊಂದು ಬತ್ತಂದು ಮನೆಕ್ಕಿದ ಮಸಾಲೆ ಪಾಡ್ಗ ಉಪ್ಪು ಬರ ಕಮ್ಮಿ ಇತ್ತು ಉಪ್ಪು ಪಾಡಿ ನಾನು ನಂತರ ಗಸಗಸಾನ ಸುಕ್ಕಲ್ಲ ಕಾಯ್ದು ಜಾಸ್ತಿ ಚೂರು ನೀರು ಪಾಡಿಯಾನ ಮಲ್ಲೆ ಒಂಚೂರು ಡ್ರೈ ಏರೆ ಬಿಡ್ಕ ಇದು ಉಪ್ಪು ಬರ ತೂದು ಪಾಡ್ಲೆ ಅರೆಕು ಗೊತ್ತಿ ನಮ್ಮ ಒಂಜಿಗಡೆ ಅರ್ಧಗಡೆ ತಾರೆಯನ್ನು ಪೆರೆದು ಕೊತ್ತುದು ಫ್ರೈ ಅಂತದ್ದು ಇದ್ದಿತ್ತೆ ಕಡೆ ಅಂತ ಇತ್ತ ಇನ್ನೊಂದು ಚೂರು ಮಿಕ್ಸ್ ಮಾಡ್ತದ ಅದಕ್ಕೊಂದು ಚೂರು ಅಂತ ಬೇಯ್ಯದು ಬೆಂಜಿದ ಸುಕ್ಕ ರೆಡಿ ಅಂದು ಇದಕ್ಕೆಲ್ಲ ಟೈಮ್ ಅನ್ಕಲಿ ಭಾಳ ಶೋಕ್ ಹಾಕೊಂಡು ಯಾನೊಂದು ಕುಡ್ಲಾರ್ದು ಬಂದಾಗ ಮತ್ತೊಂದು ಬರ್ತೀನಿ ಕಡೆ ಸ್ಟೇಟ್ ಬ್ಯಾಂಕಿದ್ದು ಬೊಚ್ಚಿ ಬರಲ್ಲ ಕಡೆ ಒತ್ತಾಯ ಮಲ್ತೀರು ಯಾಕೆ ನಮ್ಮ ಮಗಕ್ಕೆ ಇಷ್ಟ ಬಂದು ಸಿಂಪೆನ ತಗೋಡು ನಾನು ದಾದಂದು ಅಂತ ಅಂತ ನಿಕ್ಲೆಲ್ಲ ಪೂರ ಈ ಒಂದು ಈ ಬೆಂಜಿದ ಸುಕ್ಕ ಇಷ್ಟ ಅಂದ ಒಂಜಿ ಲೈಕ್ ಮಾಡ್ತೀನಿ ಮಾತೆಲ್ಲ ಈಗ ಏರ್ ಪೂರ ಹೊಸ ಬೇರೆ ಆದಿತ್ತೆಲ್ಲ ಚಾನಲ್ಗೆ ಹೊಸ ಬೇರೆ ಆದಿತ್ತೆ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾರಿ ಸೋಕುದು ಬೆಂಜಿದ ಸುಕ್ಕ ಅಂಡು ಬಿಲೆ ಒಂಚೂರು ಡ್ರೈ ಆವಡು ಸುಕ್ಕ ಅಂಡು ಸುಕ್ಕ ಅಂಡು ಬೆಂಜಿದ ಸುಕ್ಕ ರೆಡಿ ಅಂಡು ಟೇಸ್ಟ್ ತುಕ್ಕ ಇತ್ತೆ ನಮಗೆ ರೆಡಿ ಆಯ್ತು ಟೇಸ್ಟ್ ಇಯರೆ ಎಡ್ಲುಲ ಬರೋದು ಒಂಜಿ ಎಡ್ಡಿ ಇತ್ತೆ ಟೇಸ್ಟ್ ದಿಯರ ರೆಡಿ ಆಯ್ತು ಇತ್ತೆ ದೆಂಜಿದ ಟೇಸ್ಟ್ದು ಒಂದು ಎಂಚ ಹಾಕುನೊಂದು ತೂದು ಪನ್ಲ ಎಂಚಂಡುದಿಲ್ಲ ಗಸಿ ಉಂಡೈತೆ ಸೂಪರ್ ಏನು ತಿಂತದ್ದು ತಿಂದಿ ಮುಟ್ಟೆ ಬೆಚ್ಚ ಟೇಸ್ಟ್ తీయనా పిచ్చెల కుళ్ళుదని ఇంకల్లా అదులే పిచ్చెల కుళ్ళుదని ఓళ్ళు ఇతవాయన మేలుకి లాగిన అది టేస్ట్ దూనగా అంచి తెంబೆ టేస్ట్ అందులే ఎడ్ಡೆ ఆతండ ಓಕೆ ಫ್ರೆಂಡ್ಸ್ ಈಗ తీయారట ದೆಂಜಿ ಎಂಚ ಮಂತ್ರಿ ತಚ್ಚಿಪಾಯ ಯಾನು ಕುಡ್ಲಾದ ಪತಂಗ ಬರ್ತದ ಎಂಚ ಮಂತ್ರಿ ನಿಕ್ಲ ತಚ್ಚಿಪಾಯನು ಅಂಚನಿದ್ದ ದೆಂಜಿದ ಸುಕ್ಕಲ ರೆಡಿ ಆಂಡ್ ಅಂಚ ನಿಮಗೆ ಟೇಸ್ಟ್ಲ ತಗೊಂಡಿಲ್ಲೆ ಎಡ್ಡೆ ಆತನಿಗೆ ಬಾರಿ ಶೋಕ ಆತನಿಗೆ ಅಂಚ ಯಾನು ತಿಂತಿದ್ದೀನಿ ಅಂತ ತಿನ್ನೋಡಾತ ಆಯ್ತು ನೋಡಿರ್ಲಿ ಅಂಚ ನಿಕ್ಲೆ ಪೂರ ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಒಂದು ಲೈಕ್ ಮಾಡ್ಲಿ ಓಕೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಹೋದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಟೇಕ್ ಕೇರ್ ಬಾಯ್ ಗುಡ್ ನೈಟ್